Guys, ini nama maltondula fried rice, homemade fried rice mantu. Hi guys, welcome back to our YouTube channel. Ini kul mata seyadu fried rice maltondula. Bali poi mantu. Kendu malni. Sarindu. Super ate. Super. Ade. Hello guys, nama ini maltondula egg fried rice, homemade recipe. Bale encha malpu antu shwava. Fried rice gu body puna ingredients capsicum, carrot, ಕೊತ್ತಂಬರಿ, ಮುಂಚಿ, ಬೀನ್ಸ್, ತೆತ್ತಿ ಈತು ಇಂಗ್ರೀಡಿಯೆಂಟ್ಸ್ ಉಲೆ ತಕದಾಲ ಇಂಗ್ರೀಡಿಯೆಂಟ್ಸ್ ಪಾಡ್ರಜಿ ಹೋಮ್ ಮೇಡ್ ಇಲ್ಲಡ ಉಪ್ಪುನನೆ ಮೆಟೀರಿಯಲ್ ಪುರ ಒಪ್ಪಿತ ಸ್ಪೆಷಲ್ ಫ್ರೈಡ್ ರೈಸ್ ಮಲ್ಪೇರು ಪಂತೇರು ಪೂರ ಮೂರೊಂದುಲೆ ಅದುಲೆ ಒರಿಯರಿ ಕ್ಯಾರೆಟ್ ಮೂರೊಂದುಲೆ ಒಮ್ಮೆ ಈ ಮೇಡ್ ತಗೊಂದುಲೆ ಒಲಿ ಈ ಮೇಡ್ ದೆಕ್ಕೊಂದುಲ್ಲ ಇಂದ ದೆಕ್ಕೊಂದಾದ ಸ್ಪ್ರಿಂಗ್ ಆನಿಯನ್ ಗೊತ್ತುಲ್ಲ ಫ್ರೈಡ್ ರೈಸ್ ಗೊತ್ತು ಹೆಂಗೊತ್ತೆ ತೀರತ್ತೆ ರೆಸಿಪಿ ಅಂತ ಜನಕುಲು ಇತ್ತ ಗಡಿ ಬೀಡಿ ಪುರ ಮೂರೊಂದುಲ್ಲೇರು ಒರಿಯರಿ ಹಾ ಶೂರ್ ಮುಲ್ಪ ಅಬತ್ತರಡ್ಲ ಮೂರೊಂದುಲ್ಲೇರು ಅದು ಅವತಾರ ಬಲ್ಲರ ಅಬತ್ತರ ಆನಿಯನ್ ಮೂರು ದಿನ ಕಣ್ಣು ಉಳ್ಕೊಂಡು ಒಂದು ಬೇರೆ ಕಲ್ವಿದೆ ಗೊತ್ತಾಗ ಬಿಟ್ಟೆ ಹೈಜೀನ್ ಪ್ರಾಬ್ಲಮ್ ಉಂಟು ಅಣ್ಣ ಮಲ್ಲೆ ಇತ್ತ ಎಗ್ ಫ್ರೈ ಮಲ್ತೊಂದುಲ್ಲ ಬನ್ನಲೆ ಪ್ರದಿಯ ಇತ್ತ ಆಯಿಲ್ ಪಾಡೊಂದುಲ್ಲ ಚೂರು ಇತ್ತ ನಮ್ಮ ಆಜಿಯಲ್ಲಿ ಜನ ಕ್ವಾಂಟಿಟಿ ಉಲ್ಲ ಅಂಚ ಆಜಿ ತೆತ್ತಿ ಪಾದೊಂದುಲ್ಲ ಆಜಿ ತೆತ್ತಿ ಪಾಡುವ ತೆತ್ತಿ ಪೂರ ಪುಡದಾಂಡ್ ತೆತ್ತಿ ಇತ್ತೆ ಹಾಫ್ ಫ್ರೈ ಆಂಡ್ ಇತ್ತೆ ಉಪ್ಪು ಬೊಕ ಪೆಪ್ಪರ್ ಪುಡಿ ಪಾಡೊಂದುಲ್ಲ ಇತ್ತೆ ನಮ್ಮ ಎಗ್ ಮಿಕ್ಸ್ ಮಲ್ತೊಂದುಲ್ಲ ಎಗ್ ಜಾಸ್ತಿ ಎಲ್ಲೆಲ್ಲ ಪೀಸ್ ಆಯ್ರೆ ಬಲ್ಲಿ ನಾರ್ಮಲ್ ಮೀಡಿಯಂ ಪೀಸ್ ರಿಪ್ಪೊಡು ದಾಯಪಂಡ ಫ್ರೈಡ್ ರೈಸ್ ತೋಜೋಡು ಅದ್ ಬೊಕ ಮಲ್ಲ ಇತ್ತನ ಐತ ಟೇಸ್ಟ್ ಲ ತಿಕ್ಕುಂಡು ಫೈನಲ್ ಇತ್ತೆ ವೆಜಿಟೇಬಲ್ ಪೂರ ಚಾಪ್ ಮಲ್ತದಾಂಡ್ ನನ್ನ ಇತ್ತೆ ವೆಜಿಟೇಬಲ್ ಪೂರ ಫ್ರೈ ಮಲ್ಪುವ ಸ್ಟಾರ್ಟ್ ಆಯಿಲ್ ಪಾಡುವ 3 ಟೇಬಲ್ ಸ್ಪೂನ್ ಎಂಕುಲು ಇಂಚಿನೆ ಎಂಗ್ಲ ಸ್ಟಾಲ್ ಪೂರ ಇತ್ತು ಅಲ್ಪ ಕಲ್ದಿ ನಮ್ಮ ಏನೈತೆ ಇಂಟ್ರೊಡಕ್ಷನ್ ಪನ್ಪೇನೆ ಮೇರ್ನ ಪುದರ್ ರಿಷಿತ್ ಪಂದ್ ಮೇರ್ ಮೊರಾಣೆ ಯಾತ್ರೆ ನಾಸಿಕದ್ದು ಬೈದಿನಿ ಬೊಕ್ಕ ಮೇರ್ ಮಲ ಶೆಫ್ಗೆ ಮೇರ್ ಪನ್ಪೇರು ಬೊಕ್ಕ ಮೇರ ಪೊಪ್ಪಲ ಅಲ್ಪ ಮಲ್ಲ ಹೋಟೆಲ್ದ ಶೆಫ್ ತೂಲೆ ಇಂಚ ಮಂತೊಂದುಲ್ಲೇರು ಭಯಂಕರ ಆತೆ ಫ್ರೈ ಆವೊಂದುಂಡು ಬೊಕ ಎದುರುದ ಅಪ್ಡೇಟ್ ನಿಕ್ಲೆ ಎಂಕುಲು ಕೊರೊಂದಿಪ್ಪುವ ವಾಡ್ತದಲ್ಲಕ ಬ್ರೌನಿಶ್ ಅವಡವು ಆತ್ ನೆಟ್ಟ ಫ್ರೈ ಮಾಡ್ಕೊಂಡಿಕ್ಕಲು ಇದು ನಾವು ಎಡ್ಡೆ ಹಾಕುಚು ನೀರುಳ್ಳಿ ಬೇಗ ಬೇಯೋಡುಂದು ಎಂಕುಲು ಉಪ್ಪು ಪಾಡೊಂದುಲ್ಲ ಅಲ್ಲಿ ಉಪ್ಪು ಅಪ್ಪ ಬೇಗ ಬೇಯ್ಪು ನಾವು ತುಲೆ ಮೇರುಲ್ಲೆ ಇರತ್ತೆ ಆರ್ಮಲ್ಲ ಕಲ್ವೆ ಅರೇನು ಕಿಚನ್ ಪಿದಾಯ್ಪಾಡು ಮುಲ್ಪ ತೆತ್ತಿಂಡು ಐಕೆ ಬರ್ಪಿನಾರ್ ಬೇಲೆ ಇದಾದೆ ಕ್ಲಾವೆ ಆನಿಯನ್ ಗೋಲ್ಡನ್ ಫ್ರೈ ಆಂಡ್ ನನೈತೆ ಕ್ಯಾರೆಟ್ ಪಾಡೊಂದುಲ್ಲ ಇಂಚಪ್ಪ 10 times ಬೆಟರ್ ಆಗ ಅಂಚ ಕ್ಯಾರೆಟ್ ಮಾಡಿ ಆಯ್ತಾ ಬೀನ್ಸ್ ಪಾಡೊಂದುಲ್ಲ ಅದು ಒಂದು ಫ್ರೈಡ್ ರೈಸ್ ಪೂರ ದಾಲ ಜಂಕ್ ಲಗ ಆಡ್ ಮಲ್ತೊಂದು ಸಾಸ್ ಪೂರ ಸೋಯಾ ಸಾಸ್ ಟೊಮೆಟೊ ಸಾಸ್ ಪೂರ ಓನ್ಲಿ ಹೋಮ್ ಮೇಡ್ ಇಲ್ಲದಾನೆ ಪೂರ ಮಟೀರಿಯಲ್ ಪೂರ ಪಾಡ್ದು ಮಲ್ಪ ಚಿಕನ್ ಪಾಡೊಂದಿಲ್ಲ ಒಟ್ಟಿಗೆನೆ ಬೊಗ ದೊನ್ನೆ ಮುಂಚಿಲ ಪಾಡೊಂದಿಲ್ಲ ಚೂರು ಬರ್ಚಂದ ಅಜ್ಜ ಇತ್ತೆ ಚೂರು ಅಜ್ಜಿ ಶುಂಠಿ ಪೇಸ್ಟ್ ಪಾಡೋದಿಲ್ಲ 2 ಟೇಬಲ್ ಸ್ಪೂನ್ ಯಾವನ್ ಹೋಮ್ ಮೇಡ್ ಓನ್ಲಿ ಹೋಮ್ ಮೇಡ್ ಇಂಗ್ರೀಡಿಯೆಂಟ್ಸ್ ಫ್ರೈ ಮಲ್ತೊಂದಿಲ್ಲ ಎಡ್ಡೆಡೆ ಮಿಕ್ಸ್ ಮಲ್ತೊಂದಿಲ್ಲ ಚೂರು ಚಾಟ್ ಮಸಾಲ ಬೊಕ ಗರಂ ಮಸಾಲ ಪಾಡೊಂದಿಲ್ಲ ಫ್ಲೇವರ್ ಬೊಕ ಟೇಸ್ಟ್
ಇಲ್ಲಾಡೆ ಹೋಮ್ ಮೇಡ್ ಮಲ್ದಿನ ಇತ್ತ ವೆಜಿಸ್ ಪೂರ ಫ್ರೈ ಆಂಡ್ ಇತ್ತ ನನ್ನ ರೈಸ್ ಆಡ್ ಮಾಡ್ಕೊ ನಿಕ್ ಆಲ್ರೆಡಿ ಸೋನಾ ಮಸೂರಿ ರೈಸ್ ಬಾಯ್ಲ್ಡ್ ಮಲ್ದಿತ ನಾನು ಆಡ್ ಮಾಡ್ಕೊ ನಿಕ್ ರೈಸ್ ಆಡ್ ಮಲ್ತೊಂದುಲ್ಲ ಒಂಜರೆ ಸ್ಪೂನ್ ದಾತ ಪೆಪ್ಪರ್ ಬಾಡೊಂದುಲ್ಲ ಇತ್ತ ಫ್ರೈ ಮಲ್ದಿನ ಎಗ್ ಆಡ್ ಮಲ್ತೊಂದುಲ್ಲ ರೈಸ್ ಆಡ್ ಮಲ್ತಾ ಇತ್ತ ಮಿಕ್ಸ್ ಮಲ್ತೊಂದುಲ್ಲ ಕಟಿಂಗ್ ಮಲ್ದಿನ ಸ್ಪ್ರಿಂಗ್ ಆನಿಯನ್ ಆಡ್ ಮಲ್ತೊಂದುಲ್ಲ ಅದು ಐತೊಟ್ಟಿಗೆ ಕೋರಿಯಂಡರ್ ಉಂಡು ಯಾವ ಮೇನ ಉಂಟು ಉಪ್ಪು ಚಪ್ಪೆ ಉಂಡು ಅಂಚ ಸಾಲ್ಟ್ ಆಡ್ ಮಲ್ತೊಂದುಲ್ಲ ಬಾಡು ಚಪ್ಪೆಂಡು ಲಿಮೆಂಡ ಇತ್ತೆ ಚೂರು ಲೆಮನ್ ಲಾಸ್ಟ್ ಸ್ಕ್ವೀಸ್ ಮಲ್ತೊಂದುಲ್ಲ ಫೈನಲ್ ಪ್ರೊಸೆಸ್ಡ್ ಉಲ್ಲ ಮಿಕ್ಸಿಂಗ್ ಮಲ್ತೊಂದುಲ್ಲ ನನ್ನ ಇತ್ತೆ ರೆಡಿ ಆಪುಂಡು ಉಪ್ಪು ತುಯ್ಯಾರ ಎಂಕ್ಲು ದೊಡ್ಡನ ಅಜ್ಜಿಲ್ಲಡ್ದು ತರ್ಪಾದ ತುಗೆ ದೊಡ್ಡ ಒಂಚೂರು ಟೇಸ್ಟ್ ಅನ್ಪಾಲೆ ಅಲ್ಲೇ ದೊಡ್ಡ ತುಪ್ಪ ಇರುತ್ತೆ ಟೇಸ್ಟ್ ಮಾಡ್ಲಿ ಬನ್ನಿ ಸರಿ ಉಂಡು ಸೂಪರ್ ಅದೇ ಸೂಪರ್ ಅದೇ ಸೂಪರ್ ಅದೇ